ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಮಿನಿ ವ್ಲಾಗ್. ಎನಿತ ಮಿನಿ ವ್ಲಾಗ್ ಬೊಲ್ಪು ಸ್ಟಾರ್ಟ್ ಮಾಡಿದೆ. ಬೊಲ್ಪು ತಿಂಡಿ ಪೂರ ರೆಡಿ ಮಂತ್ ದೈಬುಕ್ಕೆ ಅನಿತ 2-3 ದಿನಕ್ಕೋರ ಬೀಟ್ರೂಟ್ ಜ್ಯೂಸ್ ಬರ್ಪುನಿ. ಅಂಚನೆ ಇನಿತ ವಾತಾವರಣ ಚೂರು ಚೇಂಜ್ ಇತ್ತುನು. ಕೆಲವೊಂದು ಸರ್ತಿ ವಾತಾವರಣ ಪೂರ ಒಂಜೊಂಜಿ ರೀತಿ ಇಪ್ಪುಂಡತ. ಎನ್ನ ಕೆಲವೊಂಜಿ ಬೊಲ್ಪದ ಬೇಲೆ ಪೂರ ಆದಾನ ಮೂಲ ಅಪ್ಪ ತರಕಾರಿ ಪೂರ ನೀರು ಪಾಡೊಂದಿತ್ತೇರು. ನಿಕ್ಲಿ ಮಸ್ತ್ ಜನಕ್ಕೇನುವಾರು ಅಮ್ಮ ದಯ ಬೇಲೆ ಮನ್ಪುಜೇರಂದು ಎನ್ನ ಅಮ್ಮ ಗುಂಡತಿ ಆ ಮುಜಿನೆ ಕ್ಲಾಸ್ ಇಪ್ಪುನಗರ್ದಿಂಚಿ ಕಣ್ಣು ತೋಜುಜಿ. ಫಸ್ಟ್ ನರತ ಪ್ರಾಬ್ಲಮ್ ಇತ್ತುಂಡು. ಎಡ್ದಕ್ಕೊಂದ್ಸರ್ತಿ ಗುಡ್ಡೆಡ್ ಕುತ್ತಿ ತಾಗದು ಬೊಕ್ಕ ಫುಲ್ ತೋಜುಜಿ. ಮಸ್ತ್ ಡಾಕ್ಟರ್ಡ ಪೂರ ತೂಪದಿತ್ತ ಸರಿ ಆಪುಜಿನ್ ಪಂತೇರು. ಒಂಜು ವೇಳೆ ಆಪರೇಷನ್ ಮಂತುಂಡಲ ಬೇತೆದಾದಂಡಲ ಪ್ರಾಬ್ಲಮ್ ಅವು ಪನೆರೆ ಆಪುಜಿನ್ ಪಂದಿತ್ತೇರು. ಐಕಿತ್ತ ಆರೋಗ್ಯವಾದುಲ್ಲೇರು ದುಮ್ಮು ಮಸ್ತ್ ಬಂಗ ಬೈದೇರು. ಇತ್ತೆ ಯಾನ್ ಎಡ್ಡೆಡಾಕುಲೆನ್ ತೂವನೋಡು ಫ್ಯಾಮಿಲಿನು. ಈ ಅಡಿಗೆ ಎಲ್ಲೆಲ್ಲ ಬೇಲೆ ಮತ್ತೆ ಇಂಕ ಎಲ್ಲಿಯರ್ದ ಅಭ್ಯಾಸ ಆತುಂಡು. ಅಂಚ ಬಂದು ಅಮ್ಮ ಮನ್ಪುಜೇರಂದತ್ತ ಇಂಕ ಮಸ್ತ್ ಹೆಲ್ಪ್ ಮನ್ಪುವೆರು. ಬೇಲೆ ಮಲ್ಪೊಡ್ಚಿನ್ ಪಂಡಲ ಅರ್ಕೇನುಜೇರು ದಾದಾಂಡಲ ಬೇಲೆ ಮಂತೊಂತುಂಡ ಜೀವಾಗ ಉಲ್ಲಾಸತ ಅಂತ ಪಂದು ಎಲ್ಲೆಲ್ಲೆ ಕೆಲ್ಸನ ಜಾಗ್ರತೆ ಮನ್ಪುವೆರು. ಯಾನ್ ಒರ್ತಿಯತ ಇಂಕ ಗಲಾಟೆ ಮನ್ಪೆರೆ ಅಕ್ಕ ಮಿಗ್ದು ಇಜ್ಜಿಂಡಲ ಯಾನ್ ಜಾಸ್ತಿ ಕೋಪ ತುಪ್ಪವನ್ ಗಲಾಟೆ ಮನ್ಪುನ್ ಪೂರ ಅಮ್ಮಡನಿ. ಈ ಸರ್ತಿ ಯಾನ ಅಮ್ಮನ ಹೆಲ್ತ್ ಕೇರ್ಗೋಸ್ಕರ ಅಮೃತನೋನಿ ದಕ್ಲ D+ ಕನಪದೆ ದೇಪಂಡ ಒಂತೆ ದಿನ ದುಂಬರೆಗೆ ಗ್ಲೂಕೋಸ್ ಲೆವೆಲ್ ಹೈ ಇತ್ತಂಡು ಎಡ್ದಾದ್ರ ಪಾದವರಿ ಸುಸ್ತುನ್ ಪನೊಂದಿತ್ತೇರು. ಐಕುಂಡತೆ ಡಾಕ್ಟರ್ ಕನ್ಸಲ್ಟೇಷನ್ ದೇತೊಂದು ಲಾಸ್ಟ್ 2 ಮಂತ್ ದಿಂಚ ಅಮೃತನೋನಿ D+ ಕೊರೊಂದುಲ್ಲೆ ಸ್ಕ್ರೀನ್ಡ್ ಡಾಕ್ಟರ್ನ ನಂಬರ್ ಕೊರ್ದಿಪ್ಪೆ. ಈ ಅಮೃತನೋನಿ D+ ತ್ರಿಫಲ ಮಧುನಾಶಿನಿ ಗುಡುಚಿದಂಚಿನ ಪವರ್ಫುಲ್ ಹರ್ಬ್ಸ್ ಉಂಡು. ಅಂಚೆನೆ ಹ್ಯೂಮನ್ ಟ್ರಯಲ್ ಸಕ್ಸಸ್ ಆ್ಯಂಡ್ ಸೇಫ್ ಪ್ರಾಡಕ್ಟ್ ಆದುಂಡು. ನೆಟ್ ನೋನಿ ಹಣ್ಣಿನ ಸಾರ ಇತ್ತ ನೆಟ್ ಹ್ಯೂಮಿನಿಟಿನ ಬೂಸ್ಟ್ ಮನ್ಪುಂಡು. ಅಂಚನೆ ನಿಕ್ಲೆಲ್ಲ ಎರೆಗಳ BP, ಶುಗರ್, ಜಾಯಿಂಟ್ ಪೇನ್, ಅಸ್ತಮ ದಾದ ಹೆಲ್ತ್ ಪ್ರಾಬ್ಲಮ್ ಇತ್ತುಂಡಲ ಸ್ಕ್ರೀನ್ ಕೊರ್ತಿನ ನಂಬರ್ಗೆ ಕಾಲ್ ಮಂತದ್ದು ನಿಕ್ಲ ಹೆಲ್ತ್ ಪ್ರಾಬ್ಲಮ್ಗೂ ಸೊಲ್ಯೂಷನ್ ದೇತೊನ್ಲೆ. ಯಾನುಂಡತೆ ದಿನಾಲ ಫ್ಯಾಮಿಲಿ ದೊಟ್ಟಿಗೆ ನಿಪ್ಪುನಿ ಎಂಕ್ ದೇವರೊಂಜಿ ಎಡ್ಡೆ ಲೈಫ್ ಕೊಡ್ತೇರು. ನೆನ್ನೆ ನಾನು ಎಡ್ಡೆಡು ಉಪಯೋಗಿಸೋಡು ಪಂದಿಪ್ಪುನಿ ಮಾತೆರೆಗ್ಲು ಒಂದೊಂಜಿ ಬಂಗ ಇಪ್ಪುಂಡು. ನಿಕ್ಲ ಅಂಚನೆ ಎಡ್ಡೆ ರೀತಿ ಲೈಫ್ ಲೀಡ್ ಮನ್ಪ್ಲೆ. ಥ್ಯಾಂಕ್ ಯು, ಬಾಯ್.